ನಮಸ್ಕಾರ. ನಂಬುಲೇ ನಂಬಾದು ಕೊರಪೆ ಏರಾಯಿನಕುಲು ಸತ್ಯನೇ ಗತಿ ಧರ್ಮನೇ ಜಯ ಪಂಡದು ಪಂಚರಾತ್ರೆ ಕರ್ತೊಂದು ಪೆರ ಅಕ್ಲಿನ ಮೋವದ ಜಕ್ಕೆಳ್ಳುಕುಳ್ಳಾವೆ ಅಮೃತದ ಸಿರೆಮೆರೆ ಕೊರ್ದು ತಾಂಕಂಡ ತಮ್ಮಲೆ ಅದು ಪೆದ್ದಂಡಪ್ಪೆ ಅದು ಕಾಪುದೀದು ಕಾತೊಂದು ಬರ್ಪೆ ಒಂದು ತುಳುನಾಡದ ಕಾರ್ಣಿಕದ ಧರ್ಮದ ಇವಳ್ಳ ನುಡಿಕಟ್ಟು ಇಂಚಿತ್ತಿನ ನಾಗನಡೆ ಬಲಿಪಬಾಯಿ ಸರ್ಪಮಂಡೆ ಪಂಚವರ್ಣದ ಪುಂಚದ ಮಣ್ಣಡೆ ನಮ್ಮನ ಜಿಡೆ ಅರ್ಥದ ಕಾಪು ನಂಚುತ್ತನ ಸತ್ಯೊಳ್ನ ಒಂಜಿ ಕಾರ್ಣಿಕದ ಕ್ಷೇತ್ರೊಳಗೆ ಪೋವಡು ಅವಿನ ದಾಖಲೀಕರಣ ಮಲ್ಪಡು ತನ್ಮುಖೇನ ಅವಿನ ದುಂಬದ ಪೀಳಿಗೆಗೆ ದಾಂಟವಡು ಪಂಡದು ಕರ್ನಾಟಕ ಸರ್ಕಾರದ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬಾರಿ ವಿಶೇಷವಾದ ತುಳುನಾಡದ ಕರ್ಣಿಕದ ದೈವ ನಿಲಯ ಪಣಪುನಂಚೆತ್ತನ ಕಾರ್ಯಕ್ರಮನು ಕಟ್ಟದಂಡು ಆ ಕಾರ್ಯಕ್ರಮದ ನಿಮಿತ್ತ ನಮಬತ್ತುಂತಿನಂಚೆತ್ತಿನ ಅವೇತೋ ಕಾರ್ಣಿಕದ ಜಾಗೆರಡು ಒಂಜಿ ಕಾರ್ಣಿಕದ ಜಾಗೆ ಆಯಿನಂಚೆತ್ತಿನ ಮಾದುಕೋಡಿದ ಮಾಯಕಾರಿ ಕರ್ಣಿಕದ ಕೊರಗಜ್ಜ ದೈವದ ಸಾನ್ನಿಧ್ಯಗೂ ನಮಬತ್ತುಂತುದ ಬಂದುಳೆ ಇಂಚಿತ್ತಿನ ಪುಣ್ಯ ನೆಲಟ್ಟು ಕರ್ಣಿಕೊಡ ಮೆರೆಪನಂಚೆತ್ತನ ಕೊರಗತನಿಯನ ಕತೆದಾನೆ ಆನಿದ ಕಾಲುಡು ಕುತ್ತಾರ ಪದವುಡು ಮಾಮಲ್ಲ ಕರ್ಣಿಕೊಡ ಮೆರೆಪನಂಚೆತ್ತನ ಕೊರಗತನಿಯೇ ದೈವ ಪಂಜಂದಾಯನ ಅಪ್ಪನಿನ ಪಡೆವೊಂದು ಆನಿ ಉದ್ದಾರ ಎರಡು ಪಕ್ಕ ಸ್ಥಳದ ಕರ್ಣಿಕದ ಇರುವೆರ ಅರಸುಳ್ಳ ಬಾರಿ ಪೊರ್ಂಬಾಟುಡು ಗೆಂದರೆ ತೀರಂದನಂಚೆತ್ತಿನ ದೈವ ಪಂಜಂದಾಯಗ್ ಅನುಕೊರ್ಪೆ ಈರ್ದಾಲ ಭಯಮಲ್ಪೊಡ್ಚಿ ಉದ್ದಾರ ಎರಡು ಪಕ್ಕದ ಚಿತ್ತೊಳೆನು ಯಾನು ಸೋಪಾವೆ ಇರೆಗು ಲಡೈಡು ಆಯಿಯಿಂದಂಡ ಬುದ್ಧಿವಂತಿಗಳೇ ಅನು ಸೋಪಾವೆ ಎಂಕ್ ದಾನೆ ಕೊರುವರ ಅಂದ ಆನಿ ಕೊರಗತನಿಯಕ್ಕೆ ಏನಂಚೆತ್ತನ ಪೊರ್ತುಡು ನಿಕ್ ದಾದಬೋಡು ಕೊರ್ಪೆಂದು ಪನ್ನಗ ಎಂಕ್ ಕುತ್ತಾರ ಪದವುಡು ಕೊನೆ ಊರಿಯರೆ ನಿಲೆ ಊರಿಯರೆ ಒಂಜಿ ಸಾನ್ನಿಧ್ಯ ಬೋಡು ಅವು ಇರ ಅನುಗ್ರಹ ಮಲ್ಪೊಡು ಒಂದು ಕೆನ್ನಗ ಖಂಡಿತ ಒದಗಾದು ಕೊರ್ಪೆ ಅಂದು ಪನ್ನಗ ಕುತ್ತಾರ ಗುತ್ತುದ ಕಿದಕ್ಕೆ ಪೊಗ್ಗುವೆ ಕೊರಗತನಿಯೇ ಮಯಕಂದ ಕಬುಳುತ್ತಿ ಬೆತ್ತನು ಉಂಡೆ ಮಲ್ಪೆ ಕಬುಳುತ್ತಿ ಬೆತ್ತಾನ ಬೆಚ್ಚಾದ ಮಾಯದ ಪಾರೆ ಮಲ್ತೊಂದು ಉದ್ದಾರ ಎರಡು ಪಕ್ಕ ಸ್ಥಳದ ಇರುವೆರ ಸುಳ್ನ ಶಕ್ತಿಯಾಯಿನಂಚೆತ್ತನ ಮಲಯಾಳ ಚಾಮುಂಡಿನೊಟ್ಟಿಗೆ ಮಾಮಲ್ಲ ಕಾರ್ಣಿಕೊಡು ಪೊರ್ಂಬಾಟ ಮಲ್ಪೆರೆ ಬತ್ತು ನಂಚೆತ್ತಿನ ಪೊರ್ತುಡು ಇಮೆನ ಕೈಟಿತ್ತಿನಂಚೆತ್ತನ ಕಬಳುತ್ತಿಗೋವುದ ಪಾರೆತುಯಿನಂಚೆತ್ತಿನ ಸಾತ್ವಿಕ ಶಕ್ತಿಲಾಯಿನಂಚೆತ್ತನ ಮಲಯಾಳ ಚಾಮುಂಡಿ ಬಂಟೆ ಪಿರ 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 ಪುರ ಪೋದು ಕಣೀರ ಕಟ್ಟೆಡು ಬತುಂತೊನುವೆರು ಕಣೀರ ಕಟ್ಟೆಡು ಬತುಂತುದು ಉದ್ದಾರ ಎರಡು ಪಕ್ಕ ಸ್ಥಳತ ಚಿತ್ತೊಳ್ಳ ಪಿರಪೋಪುನಂಚೆತ್ತನ ಸಂದರ್ಭ ಕಣ್ಣಡು ಕಡೆದುಕ್ಕ ಬುಡ್ನಂಚೆತ್ತನ ಮಲಯಾಳ ಚಾಮುಂಡಿಗೆ ದೈವ ಬಂಟೆ ಪೋದು ಎರಡು ಪಕ್ಕ ಸ್ಥಳದ ವೈದ್ಯನಾಥನ್ ಲೆತ್ತೊಂಬತ್ತದು ವೈದ್ಯನಾಥೆ ಪಂಡಿನಾಲೈ ದೊಂಡೆಡಾವುಡ ನಂಡ ಅವಳು ಸರಿಯಾಯಿನಂಚೆತ್ತನ ತೀರ್ಮಾನ ಕೊರಪೆ ಬೇಂಗೋರ್ದ ಅನೆರ್ದ ಜಮಾತ್ ಪಳ್ಳಿವರೆ ಮುಟ್ಟೋ ದೈವ ಪಂಜಂದಾಯಿ ಸ್ವತಂತ್ರ ನಂಡ ಬಾಡ್ದರ್ಥ ಕಟ್ಟರ್ದ ಕನೀರ ಕಟ್ಟವರೆ ಮುಟ್ಟೋ ದೈವ ಮಲಯಾಳ ಚಾಮುಂಡಿ ಸ್ವತಂತ್ರ ಪಣಪುನಂಚೆತ್ತನ ಕಟ್ಟನ ಮಲ್ಪಾವೆ ಇನಿಕಲ ದೈವ ಮಲಯಾಳ ಚಾಮುಂಡಿ ಕುಳ್ಳಿನಂಚೆತ್ತನ ಆ ಕಟ್ಟೆ ಕಡನೀರು ಜಪುಡಾಯನಂಚೆತ್ತನ ಕಟ್ಟೆ ಕಟ್ಟ ಬೊಕ್ಕ ಕಟ್ಟೆ ಕಣೀರ ಕಟ್ಟೆ ಎಂದು ಇನಿಕಲ ದೈವಗ ನೇಮಾಪುಂಡು ಅಂಚಿತ್ತಿನ ಕಾರ್ಣಿಕದ ಜಾಗೆಡು ದೈವ ಕೊರಗತನಿಯಗ ದೈವ ಪಂಜಂದಾಯೆ ವಿಶೇಷವಾದ ಅನುಗ್ರಹ ರೂಪವಾದ ಕುತ್ತಾರ ಏಳು ಕಡೆಟ್ಟು ಗುಡ್ಡೆಡು ಕಲ್ಲು ಜಾಲುಡು ಅಟ್ಟಿಲು ಪಣಪುನ ಅನುಗ್ರಹನ ಕೊರ್ಪೆ ಅವಳ ಆರಾಧನೆ ಪಡೆಯೊಂದು ಬರ್ಪೆ ಆ ಕುತ್ತಾರ ಪದವು ಕೈತಲಿಪ್ಪುನಂಚೆತ್ತನ ತಲಪಾಡಿದ ನಿಲೆಟ್ಟಿಪ್ಪುನಂಚೆತ್ತನ ಆನಿದ ದಿನಟು ಪೊನ್ನಡೆದು ಪೋಯಿನಂಚೆತ್ತಿನ ಮಂಜಮ್ಮ ಬೆಳ್ಚಾಡ್ತಿ ಕುತ್ತಾರ ಪದವುಡು ಕಾರ್ಣಿಕಡ ಮೆರೆಪುನಂಚೆತ್ತಿನ ಕೊರಗತನಿಯ ಸತ್ಯನು ತನ್ನ ಉಡಲ ಜಿಡ್ಡೆಡು ಕೊಲ್ಲಾವೆರು ಅಲ್ತಿರ್ದ ಬತ್ತದು ಅಕ್ಕುಲು ಬತ್ತುಂತಿನಂಚೆತ್ತನ ಜಾಗೆ ಮಾದುಕೋಡಿಡು ಪೆತ್ತದ ಬೆರಿಯ ಕಂಜಿ ಬೆತ್ತಿನಂಗೆ ಅಪ್ಪೆನ ಬೆರಿಯ ಬಾಲೆ ಬತ್ತಿನಂಗೆ ಪೆರಡದ ಬೆರಿಯ ಕಿನ್ನಿ ಬತ್ತಿನಂಗೆ ಆ ಮಂಜಮ್ಮ ಬೆಳ್ಚಡ್ತಿನ ಪಿರ ಉಡ್ದು ಈ ಸಗತಿ ಬರ್ಪುಂಡು ಕಾರ್ಣಿಕದ ಕೊರಗತನಿಯನು ತನ್ನ ಇಲ್ಲದ ತುಳಸಿ ಕಟ್ಟೆದ ಎಡತ ಮರ್ಗಿಲ್ಡು ಜಾಲ ಮಂದೆಲದ ಕೋಡಿಡು ಅಂಬಿ ನೀರು ತಲ್ತದು ಪೊರ್ತು ಕಂತನಗ ತಡಪೆದ ಅಗೆಲು ಕೊರ್ದು ಆರಾಧನೆ ಮಲ್ತೊಂದು ಬತ್ತಿರು ಮಂಜಮ್ಮ ಬೆಳ್ಚಾಡ್ದಿನ ದಿನ ಕರಿಂಡು ಮಂಜಮ್ಮ ಬೆಳ್ಚಾಡಿನದ ಬೊಕ್ಕೋ ಮುಳ್ಳಿ ಬೆಳ್ಚಾಡ್ತಿ ಆರ್ನ ಮಗಳು ಉದಿನ ಆರಾಧನೆ ಮಲ್ತೊಂದು ಬತ್ತಿರು ಮುಳ್ಳಿ ಬೆಳ್ಚಾಡ್ದಿಲ್ಲ ಅವೇ ರೀತಿ ಆರಾಧನೆ ಮಲ್ತದ ಬತ್ತಿ ಬೊಕ್ಕೋ ಮುಳ್ಳಿ ಬೆಳ್ಚಾಡ್ದಿನ ಮಗಳಾಯಿನಂಚೆತ್ತನ ಲಕ್ಷ್ಮಿ ಬೆಳ್ಚಾಡ್ತಿ ಉದಿನ ಆರಾಧನೆ ಮಲ್ಪುನಗ ಕರ್ಣಿಕದ ಕೊರಗತನಿಯಾಗ ದಾಯನಮ ಕಲಿಗಂಗಸರ ಬೀಡ ದೀಪನವು ಕೊರಗತನಿಯ ಪಣಪುನವು ಬಾಲೆ ಹೊರಟು ತಿಕ್ಕನಂಚೆತ್ತನ ಶಕ್ತಿ ಆ ಸಗತಿಗೆ ಯಾನು ಪೇರ ಉನುಪು ದೀಪೆ ಪಣಪುನಂಚೆತ್ತನ ಸಂಕಲ್ಪನು ಲಕ್ಷ್ಮಿ ಬೆಳ್ಚಾಡ್ತಿ ಮಲ್ಪೆರು ತನ್ನ ತುಳಸಿ ಕಟ್ಟೆದ ಮಂದಿಲ್ಡು ಬಾರಿ ಪೊರ್ಲು ತಡಪೆದ ಅಗೆಲ್ಡು ಪೇರ ಉಣುಪುನು ದೀಪೇರು ಆ ಪೇರ ಉಣುಪುನು ದೀಪನ ಆ ಪೊರ್ಲುನು ಆ ಲಕ್ಷ್ಮೀ ಬೆಳ್ಚಾಡ್ತಿನ ಮಗೆ ಆಯಿನಂಚೆತ್ತನ ಬಾಲೆ ಆದಿತ್ಯನಂಚೆತ್ತನ
ವಿಜಯ ಬೆಳ್ಚಾಡ್ರು ತುಪ್ಪೇರು ತೂದು ಪಣ ಬೇರೆ ಅಮ್ಮದಾಯಿ ಪೇರ ಉಣುಪುದೇ ಪೇರು ದೀದು ಬಾಲೆಗೆ ಭಕ್ತಿ ಸೃಷ್ಟಿ ಆಪುಂಡು ಈ ಕೊರಗಜ್ಜೆ ಪಣಪನವು ಎನ್ನ ಅಮ್ಮನ ಅಮ್ಮೆರಾದಿಪ್ಪುಡು ಪಣಪುನಂಚಿತ್ತನ ಸಂಕಲ್ಪ ಆ ಬಾಲೆ ಮಲ್ಪುಂಡು ಆ ಬಾಲೆದ ಭಕ್ತಿ ಉಡಲಿಡ ದೃಢ ಆಪುಂಡು ಆ ಎಲ್ಲೆ ಪೋದು ಮಲ್ಲಾಯಿನಂಚಿತ್ತನ ಸಂದರ್ಭಡು ಬಾಲೆ ಅನಾರೋಗ್ಯಗೂ ಬೋರುಂಡು ಬೋರ್ನಂಚಿತ್ತನ ವಿಜಯ ಬೆಳ್ಚಪ್ಪಾಡ್ರೆಗೆ ಆ ಅಪ್ಪೆ ಲಕ್ಷ್ಮೀ ಬೆಳ್ಚಪ್ಪಾಡ್ತಿ ಕೊರಗ ತನಿಯಡ ಅರಕೆ ಮಲ್ಪೇರು ದೈವ ಕೊರಗ ತನಿಯ ನಿಕ್ಕು ಯಾನು ಕೊರಗಜ್ಜನ ಆರಾಧನೆ ಮಲ್ತೆ ನಿಕ್ಕು ಯಾನು ಪೇರಾ ಉಣುಪು ಕೊರಿಯೇ ಅಂಡ ಎನ್ನ ಬಾಲೆಗೆ ಹುಷರಿಜ್ಜಂದೆ ಬೋರ್ದುಂಡು ಎನ್ನ ಬಾಲೆ ಪೇರ ಉಣುಪು ನಲ್ಕ ಆನಂದಂಡ ನಿಕ್ಕು ಎನ್ನ ಬಾಲೆಡ ಗುಡಿ ಕಟ್ಟಾದು ನಿನ್ನ ಮೂರ್ತಿ ಮಲ್ಪಾದು ಆ ಮೂರ್ತಿದ ಎದುರುಡು ಪೇರಾ ಉಣುಪು ನಿಕ್ಕ ಸಂದೈತ ಮಲ್ಪು ನನ್ನ ಚಿತ್ತಿನ ಕಜ್ಜೊ ಎನ್ನ ಬಾಲ್ಯದ ಕೈಟೆ ಬೆನ್ಪೆ ಪಣಪುನ ಅರಿಕೆ ಮಲ್ತೊಂಡು ಬೇರೆ ಪಂಡಿನಾಲೈ ದೊಂಡೆಡಾವಣಂಡ ದೈವ ಕಾರಣಿಕದ ಕೊರಗತನಿಯ ತನ್ನ ಕಾರಣಿಕವನ್ನು ನೆಗಪಾವಿರು ಬಾರಿ ವಿಶೇಷವಾದ ಅನಾರೋಗ್ಯಡು ಬೋರ್ನಂಚಿತ್ತನ ಬಾಲೆಗೆ ಆರೋಗ್ಯನ ಕೊರಪೆರು ಪಾಸಡಿತ್ತಿನಂಚಿತ್ತನ ಬಾಲೆ ನಡತೊಂದು ಪೋಪುನಂಚಿತ್ತನ ಬಾಲೆ ರೇಖಿ ವಿದ್ಯೆಯನ್ನು ಕಲ್ಪುಂಡು ರೇಖಿ ವಿದ್ಯೆಯನ್ನು ಬೇತೆ ಗುರುಕುಲ್ನಗಳ ಕಲ್ತದೆ ಆಯ್ತು ವಿಶೇಷವಾಗಿ ತಪಸ್ಸುದೋಪಾದಿದ ಸಾಧನೆ ಮಲ್ತದ ಈ ಒಕ್ಕೋ ದೈವ ಕೊರಗತನಿ ಸೊಪ್ಪುನೋಡು ಬತ್ತದು ಈಯನನು ಆರಾಧನೆ ಮಲ್ಪೊಡು ನಿನ್ನ ಅಪ್ಪೆ ಪಂತು ನಂಚಿತ್ತನ ಭಾಷೆ ಉಂಡು ಅವೇ ನಡಪಾವುಡು ಪಣಪುನವು ಗೇನೊಗು ಬತ್ತದ ಈ ಒಕ್ಕ ಮಾದುಕೋಡಿಡು ಬಾರಿ ಪೊರ್ಲ ಕಂಟದ ಸಾನ್ನಿಧ್ಯ ನಿರ್ಮಾಣ ಮಲ್ತದು ಜಗತ್ತದ ಜನಕುಲು ಮಾದುಕೋಡಿಡು ಬತ್ತ ತೂಪು ನಲ್ಕ ಪೇರ ಉನುಪುನು ಕ್ಷೀರಾಣ್ಣ ಪಣಪುನಂಚಿತ್ತಿನ ಮಲ್ಲ ಭಾಷೆದ ಪುರಾಪನು ಕೊರ್ದು ದೈವಗೂ ನಿರಂತರವಾದ ಸಂದೈತ ಮಲ್ಪನ ಮುಖೇನ ಕೊರಗತನಿಯನ ಕಾರಣಿಕ ವೃದ್ಧಿಯಾಪನಲ್ಕ ಮಲ್ತೇರೆ ರೇಖಿ ವಿದ್ಯದ ಮುಖೇನ ದುಶ್ಚಟಗೆ ಬಲಿಬೂರ್ನಂಚತ್ತನ ಸಂಸಾರ ಅಜ್ಜನ ಕಾರಡಿಟ್ಟು ಬತ್ತದೆ ಕಣನೀರ್ದೆತ್ತ ಬುಳಿಪುನಗ ಬರೀ ಅದ್ಭುತವಾಯಿನಂಚಿತ್ತಿನ ರೇಖಿ ವಿದ್ಯೆದೊಟ್ಟಿಗೆ ಒಂಜಿ ಕಲ್ಲನ್ನು ಕೊರ್ದು ಉದೆನ್ನಿಕುಲು ಧಾರಣೆ ಮಲ್ಪುನ ಮುಖೇನ ಅಜ್ಜನ ಉಪಾಸನೆ ಮಲ್ಪಲೆ ಅವಳ ಉಡಲಿಡು ಉಪಾಸನೆ ಮಲ್ಪಲೆ ಐಕು ಬಡಾಪನ ವೃತಾಚರಣೆ ಮಲ್ಪುಲೆ ಪಣಪುನಂಚಿತ್ತನ ಪಾಠ ಕೊರ್ದು 10,000 ಮಿತ್ತ ಜನಕುಲು ದುಶ್ಚಟ ಮುಕ್ತವಾದ ಬದುಕಿನ ಮುಖೇನ ಇಡೀ ಕುಟುಂಬ ನೆಮ್ಮದಿಡಿ ದೀಪನಲ್ಕ ಕಾರಣ ಆದಿತ್ತಂಡ ಆಯ್ತ ಪಿರವುದ ಸೂತ್ರ ಶಕ್ತಿಯರು ಕೆಂಡ ಮಾದುಕೋಡಿದ ಕರ್ಣಿಕದ ದೈವ ಕೊರಗಜ್ಜೆ ಬಲೆ ಅಂಚಿತ್ತಿನ ಪುಣ್ಯ ಸಾನ್ನಿಧ್ಯಕ್ಕೆ ಪೊಕ್ಕ ಅಜ್ಜನ ಅನುಗ್ರಹನ ಪಡೆಕ ಅವಳು ರೇಖಿ ವಿದ್ಯೆದ ಗುರುಕುಲು ಆತ ಮಾತ್ರ ತಂದೆ ಅಜ್ಜನ ಉಡಲ ಗದ್ದಿಗಿಡ ಆರಾಧನೆ ಮಲ್ಪನಂಚಿತ್ತಿನ ವಿಜಯ ಸುವರ್ಣ ಗುರೂಜಿಡ ಪಾತ್ರಕತೆ ಮಲ್ಪಗ ಬಲೆ ಕ್ಷೇತ್ರದ ಉಳಮಂದಿಲಿಗೆ ಪೋಯಿ ಕಡಲ ಪುಡಿತ ಉಡಲಗೀನ ತುಡರು ಈ ಅಜ್ಜ ಕಡಲ ಪುಡಿತ ಉಡಲಗೀನ ತುಡರು ಈ ಅಜ್ಜ ಆ ಸತ್ಯುದಾದಿಗ್ ಧರ್ಮೋದ ತಾದಿಗ್ ಪುದರ್ ಕೊರಗಜ್ಜ ಸ್ವಾಮಿ ಕೊರಗಜ್ಜ ಕಡಲ ಪುಡಿತ ಉಡಲಗೀನ ತುಡರು ಈ ಅಜ್ಜ ತುಡರು ಈ ಅಜ್ಜ ಮಾದುಕೋಡಿದ ಮೈಮೆದ ಮಾಯಿಕಾರಡ ನಿಚ್ಚುಗುಲ ಅರಿಕೆ ಮಲ್ಪೊಡುಂತಂಡ ಒಂಜಾತ ಈ ಪ್ರದೇಶಗೂ ಬರ್ಪುನಂಚಿತ್ತಿನ ಭಕ್ತಾದಿ ಬಂದುಳು ದುಶ್ಚಟ ಮುಕ್ತವಾಯಿನಂಚಿತ್ತನ ಆರಾಧನೆ ಅವು ಸಾಧ್ಯತೆ ಆವಡುಂದಂಡ ದೈವಾರಾಧನೆದ ಉಳತಿಲ್ಲದ ಉಳೈ ಅವೊಂಜಿ ವಿಶೇಷವಾಯಿನಂಚಿತ್ತನ ತಾಂತ್ರಿಕ ಶಕ್ತಿ ಉಂಡು
ಆ ಶಕ್ತಿನ ನೆಗತು ತಜ್ಪೋಡಂದ ಯಾಕೆ ಸರಿಯಾಗಿ ನನ್ನ ಚಿತ್ತನ ಗುರು ಬೋಡು ಇನ್ನಿತ ದಿನ ದೈವಾರಾಧನೆ ಪಂಡ ಐತ ಉಳೈ ನಮ್ಮ ಒಂಜಾತು ದುಶ್ಚಟನ ಒಂಜಾತು ನಮ್ಮ ಬೇತೆ ಬೇತೆ ರೀತಿದ ಅಜೆ ತಪ್ಪವು ನನ್ನ ಚಿತ್ತನ ವ್ಯವಸ್ಥೆಲು ಕೆಲವು ಕಡೆ ತುಯ್ಯನಂದ ನಿಜವಾಯಿ ನನ್ನ ಚಿತ್ತನ ದೈವಾರಾಧನೆ ದಾದ ಅವು ಆ ರೀತಿ ಇಪ್ಪುಡು ಸಮಾಜನು ಆ ರೀತಿ ಕಟ್ಟೋಡು ಪಣಪು ನನ್ನ ಚಿತ್ತಿನ ಸಂಸ್ಕಾರಯುತವಾಯಿ ನನ್ನ ಚಿತ್ತಿನ ಪಾಠನು ಕೊರ್ಪುನ ಮುಖೇನ ಮಮಲ್ಲ ಕಾರ್ಣಿಕದ ಕೊರಗತನಿಯನ ಸಾನ್ನಿಧ್ಯಡ್ ಕಾರ್ಣಿಕ ನೆಗತ್ತು ಬರ್ಪುನಲ್ಕ ಮಲ್ತನನ್ ಚಿತ್ತಿನ ಗೌರವಾನ್ವಿತ ಗುರೂಜಿ ಆಯ್ನನ್ ಚಿತ್ತಿನ ವಿಜಯ್ ಸುವರ್ಣ ಗುರೂಜಿ ಮಾದುಕೋಡಿ ನಮ್ಮಟ್ಟಿಗುಳ್ಳೇರು ಆರಡ ನಮ್ಮ ಪಾತ್ಯರ್ಗ ಗುರುಕುಲೆ ಮಾದುಕೋಡಿದ ಮಾಯಕಾರಣ ಈ ಬಾರಿ ವಿಶೇಷವಾದ ಮಸ್ತ್ ಕಡೆ ನಮ್ಮ ಕೊರಗತನಿಯನ ಆರಾಧನೆ ಉಂಟು ಅಂಡ ಮಾದುಕೋಡಿದ ವಿಶೇಷತೆ ಒಂದು ದುಶ್ಚಟ ಮುಕ್ತವಾಗಿ ನನ್ನ ಚಿತ್ತನ ಆರಾಧನೆ ಅವು ಇರ್ನ ಧಿಶಕ್ತಿದ ಸಂಕಲ್ಪ ಈ ನಡೆಕೆ ಕೊರಗತನಿಯನ ಆರಾಧನೆ ನಿಗುಲು ಎಂಚ ಆರಂಭ ಮಾಡ್ತಾರೆ ಆತ ಮಾತ್ರ ತಂದೆ ಅಜ್ಜನ ಶಿಲಾರೂಪಡು ಕುಳ್ಳಾದೆ ಐತೊಟ್ಟಿಗೆ ಅಜ್ಜಗ ದುಶ್ಚಟ ಮುಕ್ತವಾಗಿ ನನ್ನ ಚಿತ್ತನ ಆರಾಧನೆ ಓಪಂಡ ಗಂಗಸರ ಕೊರಂದೆ ಆರಾಧನೆ ಮಲ್ಪ ನನ್ನ ಚಿತ್ತನ ಸಂಕಲ್ಪ ಐತೊಟ್ಟಿಗೆ ಇರು ಬರೀ ಅದ್ಭುತವಾದ ಮೂಲ ರೇಖಿದ ಶಿಕ್ಷಣ ಕೊರ್ಪುನ ಮುಖೇನ ಒಂಜಿ ಸಮಾಜನು ಬಲಿಷ್ಠವಾದ ಕಟ್ಟುನ ಕೆಲಸ ಮಲ್ತೊಂದುಳ್ಳವೆ ನೆತ್ತ ಪ್ರೇರಣೆ ಎನ್ನ ಅಮ್ಮನ ಅಮ್ಮ ಅಂಜಮ್ಮ ಪಂಡದ ಫಸ್ಟ್ ಅಜ್ಜನ ಮಾನಸಿಕ ರೀತಿಯಲ್ಲಿ ಮನಸ್ಸಿಗೆ ಆರಾಧನೆ ಮಲ್ತೊಂದಿತ್ತೇರು ಅಲ್ಪರ್ದು ಬೊಕ್ಕ ಎನ್ನ ಅಜ್ಜಿ ಮುಲ್ಯಮ್ಮ ಪಂಡದ ಆರಾಧನೆ ಮಲ್ತೊಂದಿತ್ತೇರು ಅಡ್ದಕ್ಕೆ ಎನ್ನ ಅಮ್ಮ ಲಕ್ಷ್ಮಿ ಅಮ್ಮ ಇಂದೇನೆ ತುಳಸಿ ಕಟ್ಟೆಡು ಮಾನಸಿಕವಾದ ಆರಾಧನೆ ಮಲ್ತೊಂದಿತ್ತೇರು ಆರ್ಲ ಪೇರು ಬೊಕ ವನಸು ಪೇರುಗಳ ವನಸ್ಲ ದಿಯೊಂದಿತ್ತೇರು ಅಜ್ಜ ಇನ್ನು ತೂಂದಿತ್ತೆ ಇಲ್ಲಿಪ್ಪನಾಗ ತೂಂದು ಪುನಃ ಹೆಂಗೆ ದಾದ ಬಂದು ಗೊತ್ತಿಜ್ಜಂಡ ಅಜ್ಜ ಪಂಡ ನನ್ನ ಪಪ್ಪ ಅಮ್ಮನ ಪಪ್ಪ ಬಂದು ಎನ್ನು ಬಿತ್ತು ಅಜ್ಜನ ಹೆಂಗೆ ನಿಜವಾದ ಗೊತ್ತಿಜ್ಜಂಡ ಅಜ್ಜ ಪಂಡ ಪೇರು ಬಂದು ಹಿಡ್ದಕ್ಕೆ ಹೆಂಗೆ ಆರೋಗ್ಯದ ಪುರ ಮಸ್ತ್ ಸಮಸ್ಯೆ ಇತ್ತಂದ್ರೆ ಅವಾಗ ನಾನೊಂಜಿ ಗುರುನ ಬಾಲಕೃಷ್ಣ ಗುರೂಜಿ ಬಂದುಳ್ಳೇರು ಆರ್ನೊಟ್ಟಿಗೆ ಏನು ರೇಖಿ ವಿದ್ಯೆಯನ್ನು ಕಲ್ತದಾನಾಗ ಹೆಂಗೆ ದಾದನ ಎನ್ನ ಮನಸ್ಸು ಪರಿವರ್ತನೆ ಆಗಿ ಬರ್ತಾನೆ ಹೆಂಗೆ ಕುಡುಂಜನ್ನ ಗುರು ಶಿವಗಿಜಿ ಮದನಬಾಯಿ ಪಂಡದ ಉಳ್ಳೇರು ಆರ್ನೊಟ್ಟಿಗೆ ಏನು ರಾಜಕ್ರಿಯ ರೇಖಿ ಬಂದು ಕಲ್ತಿವಕ್ಕ ಎನ್ನ ಮನಸ್ಸು ಅಜ್ಜನ ಬಗ್ಗೆ ಸರಿಯಾದ ಗೋಚಾರ ಬರೋದು ಬರ್ಕೊಂಡು ಅಜ್ಜ ಪಂಡ ಏರು ಬಂದು ಅಂಚ ಎನ್ನಮ್ಮ ಸಾತ್ವಿಕ ರೀತಿಯ ಆರಾಧನೆ ಮಲ್ತೊಂದಿತ್ತೀರ ಅಜ್ಜನ ಐನು ಏನು ತೂದು ಮುಲ್ಪ ಶಕ್ತಿನಗರದ ರಾಜ್ಕುಮಾರ್ ಬಂದಿದ್ದರು ವಾಸ್ತುಶಿಲ್ಪಿ ಆರ್ನ ಮಾರ್ಗದರ್ಶನ ಈ ಜಾಗದ ಅಜ್ಜನ ಕಲ್ಲದ ಮೂರ್ತಿದ ಪ್ರತಿಷ್ಠೆ ಮಲ್ತದೆ ಅಜ್ಜಗಿತ್ತೆ ಪೇರು ನುಪ್ಪುದ ಒಂದು ನೈವೇದ್ಯ ಕೊರೊಂದಿಲ್ಲ ಅಜ್ಜದ ಐನು ಊಲ ದೀವಂದೆ ಖಾಲಿ ಬೊಂಡ ಬೊಕ ಪೇರು ದೀದು ಈ ಜಾಗದ ಅಜ್ಜನ ಆರಾಧನೆ ಮಲ್ತೊಂದಿಲ್ಲ ಬೊಂಡ ಪೇರುದ ಆವಾರ ಅಜ್ಜಗ ಕೊರ್ದಾಯಿ ಬೊಕ್ಕ ಕಾರ್ಣಿಕ ಕಮ್ಮಿ ಅಂಡ ಹೆಚ್ಚಿಗೆ ಅಂಡ ಕಾರ್ಣಿಕ ಮಸ್ತ್ ಜಾಸ್ತಿ ಆತಂಡ ಹಾಂ ಅಪ್ಪಗ ಅಜ್ಜಗ ಕಲಿಗಂಗಸರನೇ ದಿವೋಡು ತೆಜ್ಜೆ ಶುದ್ಧ ಭಕ್ತಿಡು ಪೇರು ದಲ್ಕಂತ ನಮ್ಮ ಮನಸ್ಸಿಡು ಪೇರು ಕೊರಂಡಲ್ಲ ಕಲ್ಪವೃಕ್ಷದ ಅಂಚಿತ್ತಿನ ಸೊತ್ತನ ಸಂದೈತ ಮಲ್ತನಲ್ಲ ಅಜ್ಜಗ ಮಸ್ತ್ ಪ್ರೀತಿ ಆಪುಂಡು ಜಾಸ್ತಿ ಅನುಗ್ರಹ ಮಲ್ಪೆ ಮಾದುಕೋಡಿಡವು ಸಾಕ್ಷಿ ಅತೆ ಈ ಒಂಜಿ ಅಜ್ಜನ ಉಪಾಸನೆ ಬರೀ ವಿಶೇಷವಾದ ಉಪಾಸನೆ ಮಲ್ಪೊಡ್ದ ಆಯ್ತ ಪಿರವುಡು ದಾದ ಸಂಕಲ್ಪ ಇತ್ತಂದ ಅಂಡ ಎನ್ನಮ್ಮ ಎಂಕ್ ಸೌಖ್ಯ ಇಜ್ಜಂದಿನಪ್ಪಗ ಎನ್ನ ಬಾಲೆ ಹುಷಾರಾಂಡ ಆಯನ ಕೈಟ್ ಅಜ್ಜನ ಗುಡಿ ಮಲ್ಪೆ ಪಂಡದ ಅಮ್ಮ ಹೊರಕ್ಕೆ ಬಂದಿತ್ತೇರು ಓಹೋ ಅಂಚ ಯಾನು ರೇಖಿ ವಿದ್ಯೆನ ಕಲ್ತಿ ಬೊಕ್ಕ ಎನ್ನ ಗುರು ನಮ್ಕ ಅಂತಾರ ಕಲ್ತಿ ಬೊಕ್ಕ ಎಂಕ್ ಐತಾತಿಗೆ ಅಜ್ಜನ ನಂಬೂಡು ಬಂದು ಬತ್ತನ್ರಿ ಪ್ರೇರಣೆ ಉಂಟು ಅಂಚ ಅಜ್ಜನ ಶಿಲಾಮಯ ಮೂರ್ತಿನ ಸ್ಥಾಪನೆ ಮಲ್ತದೆ ರಾಜ್ಕುಮಾರ್ ಆರ್ನ ಮಾರ್ಗದರ್ಶನ ಎನ್ನ ಪಪ್ಪ ಸುಂದರ ಬೆಲ್ಚಡ ಬಂಡದು ಆರ್ನಾಲ ಬೊಕ ರಾಜನ ಮಾರ್ಗದರ್ಶನ ಇಂದು ಈತು ಪೂರೈತೆ ಆ ಒಂದು ಒಂದೇನು ಶಿಲಾಮಯವಾದ ಮಲ್ಪನ ಸಂದರ್ಭಗಳು ಒಂಜಾತಿ ಜನಕಲ್ನ ಆಕ್ಷೇಪೋಲದಲ್ಲ ಜಂಡ ಅಲ್ಲಿ ಫಸ್ಟ್ ಪೂರ ಮಲ್ಪನಕ ಪೂರ ಮಸ್ತ್ ಜನ ಪಂಡಿರ ಅಂಚ ಮಲ್ಪೆರ ಬಲ್ಲಿ ಅಜ್ಜ ಖಾಲಿ ಒಂಜಿ ಪಂಚಲೋಹದ ಮೂರ್ತಿಟ್ಟು ಬೋರ್ಡು ಇದನ್ನ ಖಾಲಿ ಒಂಜಿ ಪದ್ಮಶಿಲೆಟ್ ಬೋರ್ಡು ಬಂದು ಪಂಡೇರು ಐದಕ್ಕ ಬಾಜೇಲ್ಪುರ ದಿವಂತಿ ಜನ ಅಪ್ಪಗ ಮಸ್ತ್ ಜನ ಇನ್ಸ್ಟಾಗ್ರಾಮ್ ಫೇಸ್ಬುಕ್ ಪೂರ ವರ್ಷಾಂದಿನ ಪೂರ ಪಂಡೇರು ಅಂಚ ಐ ಕೊಯ್ಕಲ ಉತ್ತರ ಕೊಡ್ತೀಜಿ ಅಂಚನಷ್ಟು ಏರು ಪಂತೇರು ಅಕುಲೇಟೆ ಬತ್ತದ ಅಜ್ಜಡ ತಪ್ಪುಲ ನಟ್ಟದೇರು ಓಹೋ ಕಾಲನೇ ಉತ್ತರ ಕೊರ್ಕೊಂಡು ಅಜ್ಜನೇ ನೆಕ್ ಸಾಕ್ಷಿ ಆದ ಅಜ್ಜಗ ದುಶ್ಚಟ ಮುಕ್ತವಾಯಿನ ಆರಾಧನೆ ಪೇರ ಉನುಪದ ಆರಾಧನೆ ವಿಜಯ ಗುರೂಜಿ ಕೊಡ್ತೇನತ್ತೆ ವಿಜಯ ಗುರುಜಿನ ಅಮ್ಮನೇ ಗುರಂತೆ
ಅಲ್ತರದ್ದೇ ಶುರುವಾತ ಮತ್ತೆ ಅಪ್ಪಗ ಅಮ್ಮನ ಸಂಕಲ್ಪನ ಮಗೆ ಒಂದು ಪರಿಪೂರ್ಣ ಆರಾಧನೆ ಮಾಡ್ತಾರೆ. ಇವ್ರ ಅಮ್ಮನ ಅಮ್ಮಿರಿಂದ ಅಜ್ಜನ ಏನೊಂದಿತ್ತಾರೆ ಬಂಡದೆ ಈರು ಎನ್ನಿದೆ ಅಜ್ಜೆ ಬಂಡ ಇರಿಗೆ ಗೋಚಾರಜ ಬಂಡ ಅಮ್ಮನ ಅಮ್ಮೇರನ ವಾರೀತಿ ಮೋಕೆ ಮಲ್ಪೇರು ಪುಳ್ಳಿ ಅಜ್ಜನ ಆತು ಪ್ರೀತಿ ಅಜ್ಜನ ಮಲ್ತು ಅಂತಾರೆ. ಇದು ಕೆರೆಗೆ ಭಕ್ತಿ ಡಬಿನ ಆರಾಧನೆ ಮಾಡ್ತಾರೆ. ಈ ಗುಡಿ ಕಟ್ಟಿನ ಅಂಚೆತ್ತನ ಕಾಲಘಟ್ಟ ಎಂಚೆತ್ತನ ಪರಿಸ್ಥಿತಿ ಅವಾಗ ಮಸ್ತ್ ಕಷ್ಟ ಇತ್ತು. ಅವಾಗ ಆ ಸಮಯದ ಓಲ ಕಾಸದ ಪನವದ ಮಸ್ತ್ ಕಷ್ಟ ಇತ್ತು. ಅಂಡ ರಾಜನ್ನೇ ವಾಸ್ತುದಾರ್ ಆ ರೆಂಕ್ ಧೈರ್ಯ ಕೊರಿಯರು ಅಜ್ಜ ಪೂರ ಮಲ್ಪವೇರು ಬಂದು ಅಂಚ ಆ ಸಮಯದ ಖಾಲಿ 30,000 ಇತ್ತೀನಿ. ಒಂಜಿ ಈ ಜಾಗಕ್ಕೆ ಒಂಜಿ 3 ಲಕ್ಷ ಖರ್ಚಾದಿತ್ತಂಡು ಪ್ರತಿಷ್ಠಾಪನೆ ಸಮಯಡ್. ಅವು ಎಂಚ ಪನವು ಬೈದಿನ ಬಂದು ಇತ್ತೆಲ್ಲ ಗೊತ್ತಿಸಿ ಅದೇ ಏರ್ಲ ದಾನ ರೂಪಾಯಿ ಕೊಡ್ತೀನಲ್ಲ ಐತಾತಿಗೆ ಒಂಚಿ ಆಯ ಲೆಕ್ಕ ಆಗ್ತೀನಿ ಅದೇ ಅಂದ ಒಂಜಿ ಜಾಗದ ಆವಡ ಲೆಕ್ಕನೇ ಆಗ್ತಾನೆ. ಅದೇ ಒಂಜಿ ನಮ್ಮ ಕಣಜ ಪಣಪನ ಮಾಧ್ಯಮದ ದಾಖಲೆ ಹಾಕೊಂಡು ನಮ್ಮ ಟಿ ವಿಡೊಂದು ಪ್ರಸಾರ ಹಾಕೊಂಡು ವೀಕ್ಷಕ ಬಂಧುಳಿಗೆ ಈ ಕ್ಷೇತ್ರುಡು ನಮ್ಮ ಅಜ್ಜನ ಆ ರೀತಿ ಆರಾಧನೆ ಮಲ್ತಂಡ ಎಡ್ಡೆ ಬನ್ಪನ ಸಂದೇಶ ಬರ್ತಾರೆ. ಅವು ಅಜ್ಜನ ಅಕ್ಲಂಕ್ಲ ಭಾವನೆ ಎಂಚ ಉಂಡ ಪಂಡ ಸಾತ್ವಿಕ ಮಸ್ತ್ ಎಡ್ಡೆದ ಪನ್ನಗ ಈತ ಒಂಜಿ ಕಲಿಗಂಗಾಸಾರ ದಿನಗ ಐನು ಜೋಕುಲು ತೂಪೇರು ತೂನಗ ಅಕ್ಲೆಗಲ ಹಾಕೊಂಡು ಅಜ್ಜ ಪರ್ಪೇರು ಪನ್ಪನ ಒಂಜಿ ಭಾವನೆ ಬರ್ತದೆ. ಪನ್ನಗ ಅಜ್ಜಗೆ ನಿಜವಾದ ಪೇರು ದಿಂಡನೆ ಎಡ್ಡೆ ಪನ್ಪನ ಇಂಕ ಭಾವನೆ ಬರ್ಪುಂಡು ಪೇರು ಬೊಂಡಪುರ ಪನ್ನಗ ಎತೋ ಜನ ಈ ಜಾಗಡ್ ದುಶ್ಚಟ ಪುರ ಇತ್ತಿನಕಲು ಈ ಜಾಗಡ್ ಬರ್ತದೆ ಒಂಜಿ ವಾರಡೆ ದುಶ್ಚಟ ಮುಕ್ತ ಆತೇರು ಅಂದ್ ಸಾಧಾರಣ ಒಂಜಿ ಅಂಡ ಇವತ್ತು 10,000 ಮಿತ್ತು ಜನ ಬದಲಾಗ್ತೀರು. 10,000 ಮಿತ್ತು ಜನ ದುಶ್ಚಟುಡಿತ್ತಿನಗಳು ಈ ಜಾಗೆಗೆ ಬತ್ತುವಾಗ ಬದಲ ಸಾಕ್ಷಿ ಸಮೇತ ಉಂಟು. ಸಾಕ್ಷಿ ಸಮೇತ ನಮ್ಮ ಪನ್ಪರ ಪನ್ನಗ ನಂಗೆ ರೋಮಾಂಚನ ಖಂಡಿತವಾದ್ಲ ದೈವ ದೇವರ ಉಲ್ಲೆರ ಇಜ್ಜೆರ ಪಣಪನವು ಜಿಜ್ಞಾಸುಲೆಗೆ ಬಿಡ್ತಾನವ ಏನು ಆತ್ಮಭಕ್ತಿ ಬಿಡ್ತಾನೆ ಅಂಡ 10,000 ಜನ ದುಶ್ಚಟ ಮುಕ್ತವ ತನ್ನ ಬದುಕು ಕಟ್ಟದೆ ಐದು ಮಿತ್ತ ಅಜ್ಜನ ಪವಾಡದ ಈ ಜಾಗಡ್ ಜಾಸ್ತಿ ಅದು ದುಶ್ಚಟದ ಮುಕ್ತ ತಿನ್ನಕಲು ಜಾಸ್ತಿ ಇಲ್ಲ. ಪ್ರತಿಯೊಂದಿಲ್ಲ ಸಮಸ್ಯೆ ಎಲ್ಲ ಅಜ್ಜನ ಕಾರ್ಮಿಕಗಳು ಸರಿಯಾತನ ಅಂಡ ಜಾಸ್ತಿ ಅದು ದುಶ್ಚಟದ ಮುಕ್ತ ಆಗ್ತೀರಿ ಈ ಜಾಗಡ್ ಬತ್ತಿನಕಲು. ಅಜ್ಜಗೆ ನಮ್ಮ ಕೊರ್ಪನಂಚಿತನ ವಿಶೇಷ ಸೇವೆ ಅಜ್ಜಗೆ ಮುಲ್ಪ ಪ್ರತಿ ಸೋಮವಾರ ಕ್ಷೀರನ್ನ ಸೇವೆ ಪಂಡದೇನು ಸೇವೆ ಕೊರೊಂದಿಲ್ಲ. ಕ್ಷೀರನ್ನ ಸೇವೆ ಪಂಡಾಗ ಬುಲಂತೇರಿ ತನುಪ್ಪುಗು ಪೇರದ ಅಭಿಷೇಕ ಮಲ್ತದೆ ಐಟು ಉಪ್ಪಾಡು ಬೊಕ ಇರಗೆ ಬೀಡ ದಿನಗಲ್ಲ ಐಟು ಪುಗೇರೆನ್ ದೆತ್ತುದು ನಮ್ಮ ದೀಪ ಬೀಡೊಳ್ಳ ಪುಗೇರ ಬಚ್ಚಿರೆ ಬಜ್ಜಿ ಮಾತ್ರ ಬಚ್ಚಿರೆ ಬಜ್ಜಿ ಇಡ್ಲ ಬಚ್ಚಿರೆ ಐಟು ಒಡಕ್ ಬರಂದಿನ ಪಂಡ ಇರಿಗೆ ಅಂಗಡಿ ಮಾರನ ಬೀಡನ್ ದೀಪಜ ಭಕ್ತಿಯರು ಕಂತಿತ್ತಂಡ ಐನ ಅಜ್ಜನ ಎದುರು ದೀದು ದೆಪ್ಪ ಮಾತ್ರ ಅಜ್ಜಗ ಪಂದ ನಮ್ಮ ನೆಯ್ಯೋದಿ ದಿನಾಗ ಪಂಡ ಇಡೀ ಬಚ್ಚಿರೆನ ದೀಪ ಹೊಟ್ಟೆ ದಾಂತಿನ ಹೊಟ್ಟೆ ಮಲ್ಪಂದಿನ ತೊಟ್ಟು ಕೊಡಿ ದಾಂತಿನ ಇಡೀ ಪರಿಶುದ್ಧವೈನ ಪ್ರಕೃತಿ ನೆಂಜೊಣ್ಣು ಅಂಚಿನ ದೀಪಾರೆ ಬಚ್ಚಿರೆ ಸುಣ್ಣ ಬೊಕ್ಕ ಬಜ್ಜೈ ಮುಂದೇನು ಹೊರತಾದ ಪುಗೇರೆ ಅಮಲು ಬರಪನಂಚಿತ್ತಿನ ಪುಗೇರೆ ಐಟ್ಲ ನಿಷೇಧ ಮಲ್ಪರೆ ಅದ್ಭುತ ಅಂತ ಅಂತ ಕ್ಷೀರಾನ್ನ ಸೇವೆ ಸೋಮವಾರ ಬಚ್ಚಿರದ ಬಜ್ಜಿ ಸುಣ್ಣ ಬೀಡದ ಸೇವೆ ಪಂಡ ಪ್ರಾಕೃತಿಕವಾದ ಕೊರ್ಪನ ಸೇವೆ ಬೇತೆ ಎಂಕಲ ಮುಲ್ತ ಪ್ರಧಾನವಾದ ಎಂಕಲ ಕ್ಷೀರನ್ನ ಸೇವೆನೇ ಕೊಡ್ತಾನೆ ಅವೇನೇ ಕೊರ್ಪನ ಇತ್ತ ಅಗೇಲು ಕೊರ್ಪನ ಕ್ರಮ ಇಪ್ಪುಂಡು ಅಗೇಲು ವರ್ಷಗೊರ ಮಾತ್ರ ನಮ್ಮ ಕೋಲಾನಾಗ ವರ್ಷಗೊರ ಅವು ಕಟ್ಟುಗಟ್ಲೆಡ್ ಎಂಚ ಉಂಡ ಅಂಚನೆ ಈ ಜಾಗಡಕ್ಕೂ ಅಗೇಲು ಕೊರ್ಪುಜ ಎಂಕಲ ಇಲ್ಲಲ್ಲ ಅಮ್ಮ ಆರಾಧನೆ ಮಲ್ತಿನ ಜಾಗ ಉಂಟು ಆ ಜಾಗಡ್ ತುಳಸಿ ಕಟ್ಟೆಡೆ ನಮ್ಮ ಅವು ಎಂಚ ಕಟ್ಟುಗಟ್ಲೆಡ್ ಬೈದಿಂದ ಇನ್ನು ಅಂಚನೆ ಅಲ್ಪ ಅವು ನಮ್ಮ ಬಾಜಿಯಲ್ಲಿ ಬಂದ ಅಲ್ಪ ಈ ಕಲಿ ದೀವಂದುಲ್ಲ ಅವು ದೀದ್ದು ಬೊಕ್ಕ ಎಂಚ ಕಟ್ಟುಗಟ್ಲೆಡ್ ಎಂಚ ಬರ್ಪುಂಡ ಅಗೇಲಿ ಅವೇ ರೀತಿ ಕುಟುಂಬ ಸೆಳೆದ ಕಜಿಪ್ಪು ಅವಿನ ಪುರ ದೀದು ಪ್ರಾಕೃತಿಕ ದೀಪರ ಹೆಚ್ಚಿಗೆ ಬಂಡ ಅಮೃತ ಉರ್ಕರಣಂಚಿತ್ತನ ಅಮೃತನ ದೀಪಾರ ಮೂಲ ಅಮೃತ ಲಜ್ಜಿ ಕಲಿ ಲಜ್ಜಿ ಗಂಗಸಲ್ ಅದ್ಭುತವಾಯಿನ ಚಿತ್ತನ ಈ ಜಾಗದ ವರ್ಷದ ಕೋಲಾಪುಂಡು ಪ್ರತಿ 5,000 ಜನ ಮಿತ್ತು ಜನ ಸೇರುವೇರು ಆ ನಿನಿಮುಟ್ಟಗಲವರಿ ಈ ಜಾಗಡ್ ಈ ಗಂಗಾಸಾರ ಅವಾರ್ಡ್ ಓಲ ಕಂತಿಜೇರು ಪನ್ನಾಗ ಅಕ್ಲಿಗೆ ಅವು ದಯ ಗೋಚಾರ ಪೂಜೆ ಬಂದು ಅವೇ ಒಂಚ ಕಾರಣ
5,000 ಜನ ಭಕ್ತಿರು ಬರ್ತಿರಲ್ಲ ಮಾದುಕೋಡಿಗೆ ಬೋನಾಗ ಅಜ್ಜಗ್ ಯಾನ ಕಲಿಗಂಗಸರ ಪರಕೆ ಬಣ್ಪೆ ಅತ್ತಂಡ ಹೊಟ್ಟೆ ಮಲ್ತನ ಬೀಡ ನನಂಜು ಕೊರಪೆ ಅನ್ಪನ ಹುಗೇರದ ಸೊತ್ತು ಅಮಲದ ಸೊತ್ತು ಕೊರಪೆ ಅನ್ಪನ ಜ್ಞಾನಗೆ ಬರ್ಪುಜಿ ದಾಯಿಗೆ ಬೀಡ ಕನಪೇರು ಬೀಡ ಕನಪೇರು ಪುಗೇರದ ಮಾರು ಇರತ್ತೆ ಆಂಡ ಇರೆ ಕಲಿಗಂಗ ಸರ್ ಇನಿಮುಟ್ಟ ಆ ಜ್ಞಾನ ದಾಯ ಬರ್ಪುಜಿಗೆ ಅಂಡ ಗುರುಕುಲು ಅಂಚಿತ್ತನ ಬೊಳ್ಪು ಪಾರಡದೇರು ಮಾದುಕೋಡಿದ ಅಜ್ಜಗೆ ಎಂಕುಲು ದುಶ್ಚಟದ ಸೇವೆ ಇಚ್ಚಿ ಸಮಾಜ ಗೀರ್ದಾದ ಪಂಪರಿ ದೈವಾರಾಧನೆ ಅವೇ ಸಮಾಜ ಹಿಡ್ದಾದ ಪನ್ನಗ ಅಕ್ಲಕ್ಲ ಭಾವನೆಗೆ ತಕ್ಕ ದೈವ ಪುಣ್ಯ ಅಂಡ್ ಎನ್ನ ಒಂದಿತ ಪ್ರಕಾರ ಸಾತ್ವಿಕ ಪೂಜೆ ಮಸ್ತ್ ಎಡ್ಡೆ ದಯ ಪನ್ನಗ ವಾ ಭಕ್ತಿರ್ ಬತ್ತನೆಲ್ಲ ಅಕ್ಲಿಗೆ ಸಮಾಧಾನ ಬಂದು ಆಪುಜಿ ಒಂಜಿ ಬಟ್ಟೆ ನಕ್ಲು ಬರಡೆ ಈಗ ಸಾತ್ವಿಕ ರೀತಿ ಬರ್ಪಿರ್ತದೆ ಅಕ್ಲಿಗೆಲ್ಲ ಎಡ್ಡೆ ಬೊಕ್ಕ ಪೂರೆಗಳ ಮನ ಪರಿವರ್ತನೆ ಆಪುನಂಚಿನ ಸಾಧ್ಯತೆ ಮಸ್ತ್ ಉಂಟು ಅಂತ ಮೂಲು ನಮ್ಮವುಲು ಕೊರಗತನಿಯ ದೈವಗೆ ಕೋಲ ಕಟ್ಟುನಾರು ಆ ಸಮುದಾಯದಲ್ಲಿ ಮಾದಪ್ಪನ್ನೇ ಕುತ್ತರಡು ಕಟ್ಟು ಇರತ್ತೆ ಕುತ್ತರಡು ಏರು ಕೋಲ ಕಟ್ಟು ಇರು ಅರ್ನ ಪಲಯನ ಅದು ಕೊಡು ರಾಘವನನ ಪಲಯ ಮಾದಪ್ಪನ ಬಂದು ಆರು ಕಟ್ಟು ನೀವು ಆರ್ಲ ಇತ್ತೆ ಫಸ್ಟ್ ಆರು ಪಂಡ ಆರ್ಲ ದುಶ್ಚಟ ಇತ್ತೇರಿ ಆರು ಈ ಜಾಗಡು ಕಟ್ಟಿ ಬೊಕ್ಕ ಆರ್ಲ ದುಶ್ಚಟ ಮುಕ್ತ ಆತೇರಿ ಅಡ ಒಡ್ಡ ಕೇನೋಲಿ ಅದೇ ಅಂದು ಮಾದಪ್ಪಣ್ಣ ಅಂದು ಮಾದಪ್ಪನ ನಲಿಕೆ ಸಮುದಾಯ ದುಂಬು ಆರೇ ಪನೊಂದಿತ್ತೇರಿ ಆನು ಮಸ್ತ್ ಪರೊಂದಿತ್ತೆ ಯಾಪ ಈ ಜಾಗಡ್ ಬರ್ತದ ಕಟ್ಟೆನ ಆನೆ ಹಿಡಿದು ಆನ್ ಕರ್ಪನ ಸಂಪೂರ್ಣವಾದ ಬಿಡ್ತೆ ಅಕ್ಕ ಕಟ್ಟುಗಟ್ಲೆಡ್ ಎಂಚಿನ ಅಜ್ಜನ ಕ್ರಮ ಉಂಡ ಆ ಸಮಯ ಆರು ಜಸ್ಟ್ ನಾಲೆಗೆ ಒಂಜಿ ತಾಗಾದು ಬಿಡ್ತೇರ ಐನ್ಲ ಪಂತೀರ ಅವೇನ ಭೂಮಿಗೆ ಬಿಡುಪನ ಇಂಚಿತ್ತಿನ ಕ್ರಮಕ್ಲೆ ಆವಡ ಭಾರಿ ವಿಶೇಷವಾದ ವೀಕ್ಷಕ ಬಂಧುಗಳೇ ನಮ್ಮೊಟ್ಟಿಗೆ ಮಾದುಕೋಡಿದ ಮಮಲ್ಲ ಮಹಿಮೆದ ಮಾಯಕಾರನ ಈ ಸಾನ್ನಿಧ್ಯ ದುಶ್ಚಟ ಮುಕ್ತವಾದ ಆರಾಧನೆ ಮಲ್ಪನೆತ ಒಟ್ಟಿಗೆ ಸಮಾಜ ಅತ್ತಂಡ ಜಗತ್ತು ಅವು ದುಶ್ಚಟ ಮುಕ್ತವಾದ ಇಪ್ಪೊಡು ಪಣಪನಂಚೆತ್ತನ ಸಂಕಲ್ಪಗೂ ನಮ್ಮ ಇಂಬು ಕೊರ್ಪನಂಚೆತ್ತನ ಆ ಕಾರಣಿಕದ ಸತ್ಯಗೂ ತರತಗ್ಗಾವಡು ದಿಗ್ದರ್ಶನ ಕೊರ್ಪನಂಚೆತ್ತನ ವಿಜಯ ಗುರುಜಿಗಳ ನಮ್ಮ ಮಾತೆಲ್ಲ ಸೊಲ್ಮೇಲನೆ ಸಂದಾಯಿತ ಮಲ್ಪಡು ಮೂನಿಗೆ ಕೇಬುಳ ಪುರ್ಪದ ಪೊರ್ಲುದ ಸಿಂಗಾರ ಸತ್ಯುದ ತಾದಿಗ್ ಬುಳ್ಕಿರಿ ನಿನ್ನ ಅಜನಿದ ಗಗ್ಗಾರ ಕಪ್ಪು ಮೂನಿಗೆ ಕೇಬುಳ ಪುರ್ಪದ ಪೊರ್ಲುದ ಸಿಂಗಾರ ಸತ್ಯುದ ತಾದಿಗ್ ಬುಳ್ಕಿರಿ ನಿನ್ನ ಅಜನಿದ ಗಗ್ಗಾರ ಕಾಣಿಕ ನಿನ್ನ ಗುಂಡ ಬೇನೇನು ಪನು ಭಗವಂತನ ಮಿತ್ತು ಭಕ್ತಿ ಮನುಷ್ಯಗೆ ಎಂಚ ಪುಟ್ಟುಂಡು ಬಂಡ್ರೆ ಅಪ್ಪಿ ಅಂಚೆನೆ ಭಗವಂತೆ ಒಲಿನಂಡ ಎಂಚಿತ್ತಿನ ವ್ಯಕ್ತಿಲ ಆಯೇ ಅದ್ಭುತವಾಯಿನಂಚಿತ್ತನ ಸಾಧಕೆ ಅಪೆ ಆತ ಮಾತ್ರ ತಂದೆ ನಿರಂತರವಾದ ಭಗವಂತನ ಚಿಂತನೆ ತನ್ನ ಬದುಕನ್ನು ಕಟ್ಟಿನ ತೊಟ್ಟಿಗೆ ಸಮಾಜ ಒಂಜಿ ಸುಸಂಸ್ಕೃತ ಸಮಾಜ ಆಪನಲ್ಕ ಆಯಲ ತನ್ನ ಕೊಡುಗೆ ಕೊರ್ಪೆ ನಮ್ಮೊಟ್ಟಿಗೆ ಮಾದುಕೋಡಿದ ಪರಮಭಕ್ತೆ ಆಯರ ಇಂಜಿನಿಯರ್ ಆದಿತ್ತನ್ನ ಅಂಡ್ಲ ಇನಿ ಪರಿಪೂರ್ಣವಾದ ಈ ಕ್ಷೇತ್ರದ ಅಜ್ಜನ ಸೇವೆಗೆ ತನ್ನನ್ನು ತೊಡಗಿಸವನ್ನಂಚಿತ್ತಿನ ಗೌರವಾನ್ವಿತ ಹರಿಶ್ಚಂದ್ರ ಗಂಜಿಮಠ ನಮ್ಮೊಟ್ಟಿಗುಳ್ಳೆರೆ ಅರಡ ನಮ್ಮ ಪಾತ್ರಕತೆ ಮಲ್ಪ ಹರಿಶ್ಚಂದ್ರನ ನಮಸ್ಕಾರ ಭಾರಿ ಪ್ರಾಚೀನವಾದ ಈ ಕ್ಷೇತ್ರಡು ಕೊರಗತನಿನ ಆರಾಧನೆ ಮಲ್ತೊಂದು ಬರೋದಿಲ್ಲ ಇರಿಗ್ಲಿ ಮಾದುಕೋಡಿಗಳ ಪುನಃ ಸಂಬಂಧದ ಇದು ಕ್ರಮೇಣ ಒಂಜಿ 10-16 ವರ್ಷದ್ದು ಈ ಅಜ್ಜನ ಯಾನು ಭಕ್ತೆ ಆದುಲ್ಲೆ ಸಂಬಂಧ ಇಂಜಿನ ಬನ್ನಗ ಯಾನು ವೃತ್ತಿಡ್ ಇಂಜಿನಿಯರ್ ಆದಿತ್ತೆ ಕೆಲವು ಪೂರ ಪ್ರಾಬ್ಲಮ್ಸ್ ಪೂರ ಇತ್ತೆ ನನ್ನ ಲೈಫಲ್ಲಿ ಅಂಚ ನಾಡೊಂದು ಬನ್ನಗ ಅಂಕಲ್ನ ವಿಜಯ ಗುರುಕುಲ್ ತಿಕ್ಕೇರು ಅರ್ನ ಮುಖಾಂತರ ಅಜ್ಜನ ಅನುಗ್ರಹಟ್ಟು ಈ ಸನ್ನಿಧಾನ ಬತ್ತಿಬಕ್ಕ ಜೀವನಡು ಭಯಂಕರವಾಯಿನಂಚಿನ ಪವಾಡ ಬುಡ ನನ್ನ ಜೀವನ ಬದುಕಡ ಅಂಡು ಜೀವನ ಮಸ್ತ್ ಚೇಂಜ್ ಆಂಡು ಈ ಅಜ್ಜನೇ ಮಸ್ತ್ ನಂಬುವೆ ಪ್ರತಿ ವಿಷಯ ಇಡ್ಲ ಬೊಕ್ಕ ಮುಲ್ಪ ವಿಶೇಷತೆ ಎಂಚಿನ ಅಂದು ಪನ್ನಗ ಈ ಭಕ್ತಿಡಿ ಎಂಚಿನ ಅಜ್ಜರಡೆ ಕೇನ್ ಬರು
ಖಂಡಿತ ಕೊರ್ಪೇರು ಯಾಪನ ಭಕ್ತಿದ ಅಜ್ಜೆ ಮುಖ್ಯ ಸ್ಪೆಷಲಿ ಮೂಲ ಆಡಂಬರದಂತೂ ಅತ್ತೆ ಅತ್ತು ನಾನು ದುಬೈಡ್ ಬರೋ ಎತ್ತಿನೇನೆ ಅಡೆ ಕಡಪುಡ್ದಿಲ್ಲ ಆರೆ ಮೂಲ ಅಂಚನೆ ಮೂಲ ವೃತ್ತಿಡ್ ಕಂಪ್ಯೂಟರ್ ಇಂಜಿನಿಯರ್ ಆದುಲ್ಲ ಪೂರ ಇಡೆ ಬತ್ತಿ ಬುಕ್ಕ ನಾವು ಪೂರ ಇಂಕ ಮಸ್ತ್ ಬದಲಾವಣೆ ಪೂರ ಆತನು ಏನು ಮಸ್ತ್ ಪವರ್ಡುಲ್ಲ ಆತನ ಮಾಡಾರು ಅದನ್ನ ಒಂಜಿ ಘಟನೆ ಬನ್ನಲ್ಲ ನಂಗೆ ಪವರ್ಡೋಲು ಪನ್ನಗ ಆ ಪವರ್ಡೋಲು ಆತನಿಂದ ಎಂಚಿನ ಪನ್ನಗ ಇನ್ನು ವ್ಯವಹಾರನೇ ಮಲ್ಪೆರ ಪೂರ ಆವಂದು ಆತು ಮಸ್ತ್ ಪೂರ ಪವರ್ಡ್ ಆತಂದು ಒಂಜನೆ ಪವರ್ಡ್ ಎಂಜಿನಂದು ಪನ್ನಗ ಈ ಒಂಜಿ ಎನ್ನ ಕಣ್ಣೆದುರುಡೆ ಒಂಜಿ ಬಾಲೆನ ದಿರ್ತೊಂದು ಕನಂದಿತ್ತೇರು ದಿರ್ತೊಂದು ಕನಂತದ್ದು ಒಂಜಿ 11 ಗಂಟೆ ಅವು ಕಾಂಡೆ ಗುರುಕುಲ್ನ ಕೈತಲ್ಡು ಕಂತದ್ದು ಯಾನ ಪಿರಿಯಡ್ ಉಂತೊಂದೆ ಗುರುಕುಲ್ನ ಕೈತಲ್ ಕಂತದ್ದು ಅಮ್ಮ ಬುಲ್ತೊಂದು ಉಂಡು ಅಜ್ಜನ ಅಲ್ಪ ಅಜ್ಜ ಈ ಬಾಲ್ಯದ ಕಾರ್ ಬರ್ಪುಜಿ ಬಾಯಿ ಬರ್ಪುಜಿ ಇವಾಗ ಗುರುಕುಲ್ ಪಂಡಿಡ್ದು ಆಲ ಪೋಡಿಡ್ಚಿ ನಿಕುಲು ಎನ್ನ ಕಣ್ಣೆದುರುಡೆ ಇವಾಗ ಗುರುಕುಲು ಅಜ್ಜನ ಕರಿಗಂದನು ಬಾಲ್ಯದ ಕನೆಕ್ಲ ಬಾಯಿಗ್ಲ ಪಾಡ್ಯರು ಬಾಲ್ಯದ ವಾಯ್ಸ್ ರಪ್ಪಕ್ಕ ಬತ್ತದು ಕಾರ್ಗೆ 2-3 ದಿನಾನಿಗೆ ಕಾರ್ ಬೆಂಡೆ ಎತ್ತೀನಿ ಬಾಲ್ಯದ ಪೂರ ಸಾಧಾರಣ ಮಟ್ಟಿಗೆ ಬಾಲ್ಯ ನಡತೊಂದು ಪೋತಿನ ನಿದರ್ಶನಲ ನಾನು ಕಣ್ಣಾರೆ ತೂತಿನ ಒಂದು ಅಜ್ಜನ ಪ್ರಥಮವಾದ ಭಯಂಕರವಾದ ಕಾರ್ಣಿಕ ಅಂಚ ಕಾರ್ಣಿಕನ ಪಂಡ್ರೆ ಪೊಂಡ ಮಸ್ತ್ ಉಂಡು ಸಂತಾನ ಭಾಗ್ಯದಕ್ಲಿಗೆ ವಿದ್ಯೆಗೆ ಮಲ್ಲ ಸ್ಪೆಷಲಿ ವಿದ್ಯೆ ದವನ್ ಇಂಕುಲು ಮಸ್ತ್ ಗುರುಕುಲದಾವರ ಮಸ್ತ್ ಪೂರ ಇಂಕುಲು ರೇಕಿಕ್ ಸೈನ್ಸ್ ಪನ್ಪ ಐನು ಇಂಕುಲು ಜಾಸ್ತಿ ಒತ್ತು ಕೊರ್ಪು ಮೆಡಿಟೇಷನ್ಸ್ಗೆ ಜಾಸ್ತಿ ಒತ್ತು ಕೊರ್ಪು ಅಂಚಿನ ಕಾರ್ಣಿಕದ ಐಕ ಪೂರ ಅಜ್ಜೇರು ಮಸ್ತ್ ಬ್ಲೆಸ್ ಮಲ್ಪೇರು ಈ ನಂಬಿಕೆ ಹಿಡಿದಂಜಿ ಬೇತೆ ರೀತಿದ ನಂಬಿಕೆ ಸಾತ್ವಿಕ ನಂಬಿಕೆ ಆ ಮನಸ್ಸಿನ ಸಾತ್ವಿಕ ರಾಜಸ ತಾಮಸ ಈ ಐಟ್ಲ ಒಂಜಿ ಸಾತ್ವಿಕವಾದ ನಂಬಿಕೆ ಆಸ್ತಿ ಅವಡು ಈತಿ ಆಸ್ತಿ ಮಾನಸಿಕ ನೆಮ್ಮದಿ ಅವು ಜನಕ್ಲಿಗಿತ್ತ ಬೋಡೆ ಅವೇ ದುಡ್ಡು ಉಪ್ಪುನು ಪೂರ್ವಪ್ಪು ನನ್ನ ಮಾನಸಿಕ ನೆಮ್ಮದಿ ಪೂಜೆ ಅಂಚಿನಕ್ಲಿಗೆ ಖಂಡಿತವಾದ ಅಜ್ಜಿರ ಗುರುಕುಲಿಗೆ ಅಂಚಿನ ಆಶೀರ್ವಾದ ಮಂದಿರ ಅರೆದವರ ಇಂಕುಲು ಮಸ್ತ್ ಪೂರ ಎಡ್ಡೆ ಆತದೆ ದುಶ್ಚಟ ಮುಕ್ತವಾದ ಆರಾಧನೆ ಆಪಣ ಪನ್ಪರ್ತಾನೆ ದುಶ್ಚಟ ಮುಕ್ತವಾದನಂಚಿನ ಆರಾಧನೆ ಪನ್ನಗ ಅವು ಯದ್ಭಾವಂ ತದ್ವತಿ ಮನಸ್ಸದ ಭಕ್ತಿಯೇ ಮುಖ್ಯ ಪ್ರಧಾನವಾದ ದುಶ್ಚಟ ಅಂದ್ರೆ ಪನ್ನಗ ಅಜ್ಜರು ಬೇತೆ ಕ್ಷೇತ್ರ ಪುರ ಅಜ್ಜರನ ಭಕ್ತಿಗೆ ಪ್ರಕಾರವಾದ ಕೆಲವೊಂಜಿ ಮದ್ಯಪಾನ ಪುರ ದೀಪರು ಅಕ್ಲ ನಂಬಿಕೆಗೆ ಬಿಡ್ತು ನಾವು ಸೊ ಮುಲ್ಪ ಮಾದುಕೋಡಿದ ಮಣ್ಣು ಪನ್ನಗ ದುಮ್ಮುಡ್ದೆ ಅಂಕಲ ಗುರುನಕ್ಲ ಹಿರಿಯಕು ಭಕ್ತಿಡು ಪೇರುಲ ನಿಪ್ಪುಲ ಅಜ್ಜಗೆ ಸಮರ್ಪಣೆ ಮಾಡ್ಕೊಂಡಿದ್ದೇವೆ ಐನ ಅಜ್ಜರು ಸ್ವೀಕಾರ ಮಾಡ್ಕೊಂಡಿದ್ದೇವೆ ಕಾಲಘಟ್ಟದ ನಾನು ಅವೇ ಕಣ್ಮೇನೆ ಕಂಟಿನ್ಯೂ ಅದು ಆ ಭಕ್ತಿ ಪರ್ವತದ ಎತ್ತರ ಭಕ್ತರಿಗೆ ಅವು ಮಸ್ತ್ ಬೊಲ್ಪ ಅದು ಪರಿವರ್ತನೆ ಆತನು ಅವು ಪ್ರತಿ ಭಕ್ತರಿಗೂ ಸಿಂಪಲ್ ಪರಿಹಾರವನ್ನ ಕ್ಷೀರ ಅನ್ನ ಸೇವೆ ಐಟು ಮಲಮಲ್ಲ ಬೇಲೆಲು ಅನ್ನ ಪವಾಡ ಆವಂದಿನ ಬೇಲೆಲು ಪೂರ ಮುಲ್ಪ ಅಜ್ಜ ನಡಪಾದ ಕೊಡ್ತೇವೆ ವೀಕ್ಷಕ ಬಂಧುಗಳೇ ಬಾರಿ ಅದ್ಭುತವಾದ ಈ ಕ್ಷೇತ್ರಡೊಂಜಿ ಪೇರು ನೊಪ್ಪು ಕೊರಿಬೆಟ್ಟಿಗೆ ಅಜ್ಜೆ ಅನುಗ್ರಹ ಕೊರಪೆ ಮಾತೆಲ್ಲ ಸಂಪುಟ ದೀಪರು ಅಂದೇನು ಕೇರ್ನಾಗ ನಂಕಲಮೇ ಇರ್ಮೇನ ಹಾಕೊಂಡು ಸಾವಿರದ ಮಿತ್ತು ಜನ ದುಶ್ಚಟ ಮುಕ್ತವಾದ ತನ್ನ ಬದುಕನ್ನು ಕಟ್ಟೊಂದೇರು ಆತ ಮಾತ್ರ ತಂದೆ ಏನೇ ವಿಜ್ಞಾನಗ ಒಂಬು ನಂಚಿತ್ತಿನ ನಮಕ್ ರೇಖಿ ವಿದ್ಯೆ ಮುಳು ಮಸ್ತ್ ಜನ ಕಲ್ತದ್ದು ತನ್ನ ಬದುಕಡು ಧನ್ಯತೆಯನ್ನು ಪಡೆತೀರಿ ಆಯಿತು ಒಂಜಿ ನಮ್ಮ ಗೌರವಾನ್ವಿತ ಹರಿಶ್ಚಂದ್ರನ್ ಅರೆಗೆ ನಮ್ಮ ಮಾತಿನ ನಮ್ಮ ತೆರೆದು ಸೋಲ್ ಮೇಲೆ ಸಂದಾಯ್ತು ಪುರ್ಪದ ಪುರ್ಲುದ ಸಿಂಗಾರ ಸತ್ಯುದ ತಾದಿಗ್ ಬುಳ್ಕಿರಿ ನಿನ್ನ ಅಜನೆದ ಗಗ್ಗಾರ ಕಾಣಿಕ ನಿನ್ನ ಗುಂಡ ಬೇನೇನು ಪನುವೆ ನಿಂಡ ಓಕೊಂದು ಬರುವನ ಉಡಲ ಗುರಿಕಾರ ಕಾಣಿಕ ನಿನ್ನ ಗುಂಡ ಬೇನೇನು ಪನುವೆ ನಿಂಡ ಓಕೊಂದು ಬರುವನ ಉಡಲ ಗುರಿಕಾರ ಪಂಚವರ್ಣದ ಮನ್ನ ತಿರ್ಲ ದಿನ್ನ ಕಾತದ ಅಭಯ ಕುರ್ಲ ಪತ್ತು ಬಿರಿಲ ಭಕ್ತಿ ಮದಿಪುಗು ಕಷ್ಟದಿಂದ
ಸಾವಿರ ಜನ ಬರ್ಪುನಂಚಿತ್ತನ ಮಮಲ್ಲ ಕರ್ಣಿಕದ ಕ್ಷೇತ್ರ ಮಾದುಕೋಡಿದ ಮಾಯಕಾರೇ ನಮ್ಮ ಕರ್ಣಿಕದ ಕೊರಗಜ್ಜನ ಸಾನ್ನಿಧ್ಯ ಒಂಜಾತು ಕಲಿ ಗಂಗಸರ ನನೊಂಜಿ ಬೊಕ್ಕೊಂಜಿ ಬತ್ತದು ಒಂಜಾತು ಭಕ್ತಿರು ಹೆಚ್ಚಿಗೆ ಬರುವೇರು ಪಣಪಿನ ಹಿಡ್ದಲ್ಲ ದುಶ್ಚಟ ಮುಕ್ತವಾದ ದೈವಗೂ ಸೇವೆ ಸಂದೈತ ಆಪುನಲ್ಪ ಆಯ್ತ ರಡ್ಡು ಪಟ್ಟತ್ತೆ ಆಯ್ತ 10 ಪಟ್ಟು ಭಕ್ತರಿ ಕ್ಷೇತ್ರಗೂ ಬರಂತುಳ್ಳೇರು ಅಜ್ಜಗ ಅಗೆಲು ಸೇವೆ ಇರ್ದಿಲ್ಲ ಮುಖ್ಯವಾದ ಪೇರು ಉಣುಪುದ ಕ್ಷೀರಾನ್ನ ಸೇವೆನ ಸಂದೈತ ಮಲ್ತು ತನ್ನ ಬದುಕುಡು ಸಾರ್ಥಕತೆಯನ್ನು ಪಡೆತೀರು ಆತ ಮಾತ್ರ ತನ್ನ ಮೂಲು 10,000 ಮಿತ್ತು ಜನ ರೇಖಿ ವಿದ್ಯೆನ ಕಲ್ಪನೆತ್ತ ಒಟ್ಟಿಗೆ ತನ್ನ ಬದುಕುಡು ದುಶ್ಚಟ ಮುಕ್ತವಾಯಿನಂಚ ತನ್ನ ಬದುಕು ಕಟ್ಟದೇರು ಕಲಿಗಂಗಸರನ್ನು ಬುಡ್ದು ತನ್ನ ಸಂಸಾರಗೂ ಸುಖ ನುಪ್ಪು ಕೊರ್ಪುನಂಚೆತ್ತನ ಸಂಸಾರಗೂ ಸುಖತ ನುಪ್ಪು ಕೊರ್ಪುನಂಚೆತ್ತನ ಕೆಲಸ ಮಲ್ತಿದ್ದೇರು ಐದಲ ಮುಖ್ಯವಾದ ಮೂಲ ಕೊರಗತನಿಯ ಅಜ್ಜನ ಸೇವೆ ಮಲ್ಪುನಂಚಿತ್ತನ ನೇಮ ಕಟ್ಟುನಾರೇ ದುಶ್ಚಟ ಮುಕ್ತವಾದ ಯಾನ ಬದುಕು ಕಟ್ಟದಂದಂಡ ಮಾದುಕೋಡದ ಅಜ್ಜೆ ಕಾರಣಂದ ಬಣಪೇರಂದಂಡ ನೆತ್ತ ಕಾರಣಿಕ ದಾದ ತುಲೆ ಆಯ್ಕೆ ಪೂರ ಕಾರಣಿಕ ಒಂಜೆ ತೋಜು ನಂಚಿತ್ತನ ತರೆ ಬರವು ಮುಲ್ತ ವಿಜಯ ಗುರೂಜಿ ಸುರುಕೆ ಸಂಕಲ್ಪ ಮಲ್ತೇರೆ ಈ ಕ್ಷೇತ್ರಡು ಕೊರಗಜ್ಜಗ್ ಸಾರಾಯಿ ಸೇವೆ ಇಪ್ಪುಜಿ ದಯಮಲ್ತ ಸಹಕಾರ ಮಲ್ಪಲೆ ಮಲ್ತದೇರೆ ಮೂಲು ಗೆಂದಲಿ ಬೊಂಡೋ ಅತ್ತಂಡ ಪೇರು ಅಜ್ಜಗೆ ಸಂದೈತಾಪನೆ ಪೇರವನು ಪೋ ಸಂದೈತಾಪನೆ ಅಂಚಿತ್ತನ ಮಾಮಲ್ಲ ಕಾರಣಿಕದ ಮಾದುಕೋಡಿದ ಅಜ್ಜನ ಸಾನ್ನಿಧ್ಯಗೂ ಪೋಯ ಶಿಲಾಮಯವಾಯನಂಚಿತ್ತನ ಮೂರ್ತಿದ ದರ್ಶನ ಮಲ್ತೊಂಡ ಈ ಪ್ರದೇಶಡು ಬಾರಿ ಅದ್ಭುತವಾದ ರೇಖಿ ವಿದ್ಯೆನ ಸಂಪನ್ನ ಮಲ್ಪುನಂಚಿತ್ತಿನ ಅಕಲೆಗೆ ಅವಿನ ಶಿಕ್ಷಣ ಕೊರ್ಪುನಂಚಿತ್ತಿನ ರೇಖಿದ ಕೇಂದ್ರ ತುಯ್ಯ ನೂತನವಾದ ನಿರ್ಮಾಣ ಆವೊಂದುಂಡು ಅದ್ಭುತವಾಯಿನಂಚಿತ್ತನ ಧರ್ಮ ಚಾವಡಿ ಅವಳು ಒಂಜಾತ್ ಅಸಂಖ್ಯ ಭಕ್ತರಿಗೆ ರೇಖಿ ವಿದ್ಯೆಗೆ ಬೊಡಾಪನಂಚಿತ್ತನ ವ್ಯವಸ್ಥೆ ಅಜ್ಜಗ್ ಸಂದೈತಾಪನಂಚಿತ್ತನ ಧರ್ಮ ಚಾವಡಿದ ವ್ಯವಸ್ಥೆ ಬೊಕ್ಕೋ ಸಾಯಿಬಾಬನ ಒಂದು ವಿಶೇಷವಾಯಿನಂಚಿತ್ತನ ಗುಡಿ ಇಂಜ ಒಟ್ಟು ಮಾದುಕೋಡಿದ ಸಾನ್ನಿಧ್ಯಡು ಜನಕುಲು ಇನ್ನು ದುಶ್ಚಟ ಮುಕ್ತವಾದ ಸ್ವಾಸ್ಥ್ಯವಾಯಿನಂಚಿತ್ತನ ಬದುಕು ಕಟ್ಟರೆ ಒಂದೊಂದು ಮಾಮಲ್ಲ ಕಾರಣಿಕದ ಕ್ಷೇತ್ರ ಮೂಲು ವಿಜಯ ಗುರುಜಿಡ ಪಾತಿರಿಯ ಅರ್ನ ಇಡೀ ಕುಟುಂಬ ಉಂಡು ಪ್ರತಿ ಸೋಮವಾರ ಅತ್ತಂಡ ಪ್ರತಿ ದಿನಕ್ಕೂ ಸೋಮವಾರ ಬುಧವಾರ ಬರೆದು ಬಾಕಿದನ ಮೂಲು ರೇಖಿ ವಿದ್ಯೆನ ಕಲ್ಪವನಂಚಿತ್ತನ ಗುರುಕುಲ್ ನಕಲ್ಲ ನಮ್ಮೊಟ್ಟಿಗುಳ್ಳರೆ ಮೂಲು ಒಂಜಿ ನೆನೆಪುದೇವಡು ಮಾಮಲ್ಲ ಕಾರಣಿಕದ ಅಜ್ಜನ ಸಾನ್ನಿಧ್ಯಡು ಸಂತಾನ ಪ್ರಾಪ್ತಿಯ ಬಂದನಕ್ಲಿ ಸಂತಾನ ಪ್ರಾಪ್ತಿಯ ತಂಡು ದುಶ್ಚಟೋಡ್ದ ಹತ್ರ ತತ್ತರಿಸ ಒಂದಿತ್ತಿನಂಚಿತ್ತನ ಕುಟುಂಬ ದುಶ್ಚಟ ಮುಕ್ತವಾದ ಪೇರವನು ಪುಣಪುನಲ್ಕ ತಂಡು ವಿದ್ಯಾಭ್ಯಾಸಗೂ ವಿಶೇಷವಾಯಿನಂಚಿತ್ತನ ಒತ್ತು ಕೊರ್ದು ಮೂಲು ಬತ್ತದ ಪ್ರಾರ್ಥನೆ ಮಲ್ತದ ಪೋಯಿನಂಚಿತ್ತನ ಭಕ್ತಾದಿ ಬಂಧುಳ್ನ ಜೋಕುಲಾದಿಪ್ಪು ಅಕುಲಾದಿಪ್ಪು ಬಾರಿ ಅದ್ಭುತವಾದ ವಿದ್ಯಾಜ್ಞಾನವನ್ನು ಪಡಿತೀರಿ ಅಂತೂ ಅದ್ಭುತವಾಯಿನಂಚಿತ್ತನ ಕಾರಣಿಕದ ಕ್ಷೇತ್ರ ನಿಗಲು ಮಾತಿರ್ಲ ಮಾದುಕೋಡಿದ ಅಜ್ಜನ ಕಾರಣಿಕನು ಕಣ್ಣಾರೆ ತುಯ್ಯಾರೆ ಕೆಬಿಯಾರೆ ಕೆಂಡರೆ ಬದುಕಡು ಅಳವಡಿಸಲೆ ನಿಕುಲ್ಲ ರೇಖಿ ವಿದ್ಯೆ ಕಲ್ಪುಲೆ ಆ ಮುಖೇನ ಕ್ಷೇತ್ರದ ಪವಾಡದೊಟ್ಟಿಗೆ ಅದ್ಭುತವಾಯಿನಂಚಿತ್ತನ ಬದುಕು ಕಟ್ಟಲೆ ಪಣದ ಪಂಡೊಂದು ಏನಿತ ಈ ದೈವ ನಿಲಯ ಪಣಪನಂಚಿತ್ತನ ಕಾರ್ಯಕ್ರಮ ಕರ್ನಾಟಕ ಘನ ಸರ್ಕಾರದ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಅದ್ಭುತವಾಯಿನ ದಾಖಲೀಕರಣದ ಕಾರ್ಯಕ್ರಮ ಕರ್ನಾಟಕ ಸರ್ಕಾರದ ಕಣಜ ಪಣಪನಂಚಿತ್ತನ ವೆಬ್ಸೈಟ್ ದಾಖಲಾಪನಂಚಿತ್ತನ ಕಾರ್ಯಕ್ರಮ ಮ್ಯಾಂಗ್ಳೂರ್ ಕೆಮಿಕಲ್ಸ್ ಆ್ಯಂಡ್ ಫರ್ಟಿಲೈಸರ್ ಸಂದೈತ ಮಲ್ಪನಂಚಿತ್ತನ ಈ ಪೊರ್ಲಕಂಠದ ತುಳುನಾಡ ಕಾರಣಿಕದ ದೈವ ಸಾನ್ನಿಧ್ಯದ ದೈವ ನಿಲಯ ಪಣಪನಂಚಿತ್ತನ ಕಾರ್ಯಕ್ರಮಗೂ ಮುಗಿತಲದ ಚುಕ್ಕಿದಿ ಒಂದೊಳ್ಳೆ ಮಾತೆರೆಗಳ ಸೊಲ್ಲು ಮೂನಿಗೆ ಕೇಬುಳ ಪುರ್ಪದ ಪೊರ್ಲುದ ಸಿಂಗಾರ ಸತ್ಯುದ ತಾದಿಗ್ ಬುಳ್ಕಿರಿ ನಿನ್ನ ಅಜನಿದ ಗಗ್ಗಾರ ಕಪ್ಪು ಮೂನಿಗೆ ಕೇಬುಳ ಪುರ್ಪದ ಪೊರ್ಲುದ ಸಿಂಗಾರ ಸತ್ಯುದ ತಾದಿಗ್ ಬುಳ್ಕಿರಿ ನಿನ್ನ ಅಜನಿದ ಗಗ್ಗಾರ